ನಮಸ್ಕಾರ ವೀಕ್ಷಕರೇ, ಓಂ ಸಾಯಿ ಕ್ರಿಯೇಷನ್ ಪ್ರಸ್ತುತಿಯ ಭಕ್ತಿ ಸಂಜೀವಿನಿ ವಿಶೇಷ ಕಾರ್ಯಕ್ರಮಕ್ಕೆ ಸ್ವಾಗತ. ನಾನು ಚೈತ್ರ. ಶ್ರೀ ನಾಗರಕ್ತೇಶ್ವರಿ ಕ್ಷೇತ್ರ ನಾಣ್ಯ ಹಾಗೂ ಶ್ರೀ ಅಷ್ಟಪವಿತ್ರ ನಾಗಮಂಡಲ ಪುಣ್ಯೋತ್ಸವ ಸಮಿತಿ ಇದರ ಆಶ್ರಯದಲ್ಲಿ ನಡೆದ ದಕ್ಷಿಣ ಗೋಪುರ ಸಮರ್ಪಣೆಯ ವಿಶೇಷ ಕಾರ್ಯಕ್ರಮ ಇದೀಗ ನಿಮ್ಮ ಮುಂದೆ. ನಾಣ್ಯ ಮಣ್ಣುದ ನಡೆ ಬುಳ್ಕೀರಿ ಬಾನೋದ ಆರತಿಯೇ, ನಾಣ್ಯ ಮಣ್ಣುದ ನಡೆ ಬುಳ್ಕೀರಿ ಬಾನೋದ ಆರತಿಯೇ, ಪುಣ್ಯೋದ ನಿಲತಾನಾಗಾರತ್ತೇಶ್ವರಿ ಉಡಲೊರುಮೇಯಿರೆ ಸ್ತುತಿಯೇ, ನಾಣ್ಯ ಮಣ್ಣುದ ನಡೆ ಬುಳ್ಕೀರಿ ಬಾನೋದಾರತಿಯೇ, ಪುಣ್ಯೋದ ನಿಲತಾನಾಗಾರತ್ತೇಶ್ವರಿ ಉಡಲೊರುಮೇಯಿರೆ ಸ್ತುತಿಯೇ, ನಾಣ್ಯ ಮಣ್ಣುದ ನಡೆ ಬುಳ್ಕಿರಿ. ನಾಗಮಂಡಲ ಪನ್ಪಿ ಸೇವೆದ ಆಪುರ್ಲು ಇರು ಸನ್ನಿಧ ನೋಡುಯೇ, ನಾಗಾದೇವೆರೆ ನಿಲತ ಹಬಯೋದ ನಿರಳನು ಈ ಉಡಲು ನಾಡುಂಡುಯೇ, ತುಳುನಾಡ ಸಿರಿಕಲೆಟ್ ಪುರಲದ ಆಬರಿಟ್ ನಾನ್ಯೋದ ಕ್ಷೇತ್ರೋಯೇ, ಪುಣ್ಯೋದ ಆನಿಲೆಟ್ ನಾಗಮಂಡಲ ಸೆಲೆಟ್ ಇರೆ ಮನ್ನ ಪವಿತ್ರೋಯೇ. നവരത്ന ഭണങ്ങളുയർത്തി നടനത്തിൻ താളമുണർത്തി മണിനാഗ മഹാരാജാവിന്നരുളിയിടുന്നു.
ಶ್ರೀ ಸತ್ಯನಾರಾಯಣ ಕಥಾಸಾಗರ, ಶ್ರೀ ಸತ್ಯನಾರಾಯಣ ಕಥಾಸಾಗರ, ಶ್ರೀಹರಿ ಲೀಲಾ ವಿನೋದವೇ ಅಮರ ಮಧುರ. ಶ್ರೀ ಸತ್ಯನಾರಾಯಣ ಕಥಾಸಾಗರ, ಶ್ರೀ ಸತ್ಯನಾರಾಯಣ ಕಥಾಸಾಗರ, ಕಥಾಸಾಗರ. ಮಾರುವೇಷದಲ್ಲಿ ಬಂದು ನಾರಾಯಣನು ನಾವೆಯಲ್ಲಿ ಏನಿದೆ ವರ್ತಕನ ಕೇಳಿದನು. ಮಾರುವೇಷದಲ್ಲಿ ಬಂದು ನಾರಾಯಣನು ನಾವೆಯಲ್ಲಿ ಏನಿದೆ ವರ್ತಕನ ಕೇಳಿದನು. ಬರಿಯಲೆ ಗಿಡ ಬಳ್ಳಿ ಎಂದು ಸುಳ್ಳು ನುಡಿದನು ವರ್ತಕ ಸುಳ್ಳು. ಸ್ವಾಮಿಯು ಲೀಲೆ ಮೆರೆದನು, ವರ್ತಕನ ಸಿರಿ ಸಂಪದ ಮಾಯವಾಯಿತು. ನುಡಿದ ಸುಳ್ಳು ಬಗಲ ಮುಳ್ಳು ಎಂಬ ಅರಿವು ಮೂಡಿತು. ಸತ್ಯವೇ ನಿಜ ದೈವವೆಂದು ಮನಸ್ಸು ಶರಣು ಎಂದಿತು. ಸತ್ಯನಾಥ ತಾನುಳಿದ ವರ್ತಕನ ಕ್ಷಮಿಸಿದ. ಅಸತ್ಯ ನುಡಿಯಬಾರದೆಂದು ಸ್ವಾಮಿ ಸಾರಿದ. ಅಸತ್ಯ ನುಡಿಯಬಾರದೆಂದು ಸ್ವಾಮಿ ಸಾರಿದ. ಕಥಾಸಾಗರ. ಪತಿಯ ಕಾಣುವ ತುರದಲ್ಲಿ ಸತಿ ಕಲಾವತಿ ಸ್ವಾಮಿಯ ಪ್ರಸಾದವ ತ್ಯಜಿಸಿ ಓಡಿ ಬಂದಳು. ಪತಿಯ ಕಾಣುವ ತುರದಲ್ಲಿ ಸತಿ ಕಲಾವತಿ ಸ್ವಾಮಿಯ ಪ್ರಸಾದವ ತ್ಯಜಿಸಿ ಓಡಿ ಬಂದಳು. ಸಪಾದ ಹಿರಿಮೆ ತೋರಲೆಂದು ಲೀಲೆ ತೋರಿದ, ಸತ್ಯ ಲೀಲೆ ತೋರಿದ.
ಗ್ರಾಮ ದೇವರಾಯನಂಚಿನ ಅರುಕುಳ ವರದೇಶ್ವರ ದೇವರಿಗೆ ಕೈ ಮುಗಿಯೊಂದು ಈ ಗ್ರಾಮಕ್ಕೆ ಸಂಬಂಧಪಟ್ಟನಂಚಿನ ಮಾತಾ ದೈವ ದೇವರಿಗೆ ತರೆ ತಗ್ಗಾದು ಪೊಳಲಿ ಸುಬ್ರಹ್ಮಣ್ಯ ತಂತ್ರಿಲಿನ ಪೌರೋಹಿತ್ಯಡು ಕೋಡೆಡ್ದು ಇನಿ ಮುಟ್ಟ ಈತು ಪುರ್ತು ಮುಟ್ಟ ಧಾರ್ಮಿಕ ವಿಧಿವಿಧಾನಗಳು ದೇವತಾ ಆರಾಧನೆ ಮಲ್ತೊಂದು ಶ್ರೀ ಕ್ಷೇತ್ರ ನಾಣ್ಯಗೂ ಸಮರ್ಪಣೆ ಆಪುನಂಚಿನ ದಕ್ಷಿಣ ಗೋಪುರದ ಸಮರ್ಪಣಾ ಕಾರ್ಯಕ್ರಮದ ಧಾರ್ಮಿಕ ಸಭೆಟು ನಮ್ಮ ಪಾಲ್ಪಡೆಯೊಂದಿಲ್ಲ ಕರಿನ ಜನವರಿ 14ನೇ ತಾರೀಕು ದಾನಿ ಈ ಕ್ಷೇತ್ರಡು ಭಾರಿ ಮಲ್ಲ ಅಷ್ಟಪವಿತ್ರ ನಾಗಮಂಡಲ ಪುಣ್ಯೋತ್ಸವನ ನಡಪಾವನಂಚಿನ ಯೋಗ ನಂಗೆ ಕೊಡ್ತಿತ್ತೇರು ಈ ಯೋಗಡು ಗೌರವ ಮಾರ್ಗದರ್ಶನ ಮಲ್ತೊಂದು ನಂಗೆ ಯಾಪಗ್ಲ ನಮ್ಮೊಟ್ಟಿಗೆ ಈ ಕಾರ್ಯಡು ಬೆರಿಸಾಯದಿತ್ತಿನಾರು ಮಾರ್ಗದರ್ಶನ ಕೊರೊಂದಿತ್ತಿನಾರು ಮಾಣಿಲದ ಪರಮ ಪೂಜ್ಯ ಶ್ರೀ ಶ್ರೀ ಮೋಹನದಾಸ್ ಸ್ವಾಮೀಜಿ. ಪದಿಮೂಜು ವರ್ಷದ ಪಿರವಡು ಈ ಜಾಗೆಡು ದಾಲಾಯಿಜ್ಜಂದೆ ಬ್ರಹ್ಮಕಲಸ ಆಯ್ನಂಚಿನ ವೇದಿಕೆಡು ಪೂಜ್ಯ ಸ್ವಾಮೀಜಿಲೊಂಜಿ ಕರೆ ಕೊರಿಯರು ಈ ಜಾಗೆಡು ಡಮರು ಸೇವೆ ನಡಪುಂಡು ಒಂದು ಸ್ವಾಮೀಜಿ ಸೂಚನೆ ಕೊರಿಯರು ಅಣ್ಣ ಎಂಕುಲು ಮಾತ ಇನ್ನು ಆ ಸೂಚನೆ ದಾಲ ಶಿರಸ ಸ್ವೀಕಾರ ಮಲ್ತಿಜ್ಜಣ್ಣ ದಯಂದಕ್ಕೆ ಎಣ್ಣಂದು ಎಂಕ್ಲೇಡ್ದ ಆಪುನ ಕಾರ್ಯ ಹತ್ತು ದೇವೇರೇ ನಡಪವಾಡು ಪನ್ಪುನ ಸಂಕಲ್ಪನೆ ಎಂಕುಲು ಎಂಜಿದಿತ್ತ ಐದಕ್ಕ 2 ಸರ್ತಿ ಜಾಗೆಡು ಪ್ರಶ್ನಾ ಚಿಂತನೆ ಆಂಡ್ ಈ ಜಾಗೆ ಎಂಚ ಅಭಿವೃದ್ಧಿ ಆತನಿಕ್ಲೆ ಮಾತೆರೆಲ್ಲ ಇನ್ನು ಮಾತ ನಮ್ಮ ಅನುಭವಿಸಿನಕಲು ಒಂಜಿ ಕರಿಣ 14 ವರ್ಷದ ಪಿರವು ಎಂಚ ಎತ್ತಂಡು ಇನಿ ಎಂಚ ಆತಂಡು ಒಂದು ಮಾತ ನಮ್ಮ ಪೂರ ಸೇರಿದು ಮಲ್ಸದ ಅಂದು ಪನ್ಪುನೆಕ್ಕಲ ಈ ಸಾನ್ನಿಧ್ಯ ನಮ್ಮಡ ಮಲ್ಪದನೊಂದು ಪನ್ಪುನವು ಸತ್ಯ ಒವೇ ಒಂಜಿ ಕ್ಷೇತ್ರಡು ಅಲ್ತ ಭಕ್ತಿಯರ್ನಕಲ್ನ ಭಕ್ತಿ ಭಾವ ದೇವರಿಗೆ ಮುಟ್ಟುನ ಅಂಡ ಆ ಭಕ್ತಿ ಭಾವ ಫಲಿತಾಂಶ ಕೊರ್ಪುಣು ಪನ್ಪುನೆಕ್ ನಿದರ್ಶನ ಈ ನಾಣ್ಯದ ನಾಗರಕ್ತೇಶ್ವರಿ ಕ್ಷೇತ್ರ ಅಂದ ಪನಿಯರೆಂಕ್ ಸಂತೋಷ ಆಪುಂಡು ಬಂದುಲೆ ದಾಯಂದ ಕೇಂಡ ಕರಿಣ ಪೊಳಲಿದ ಬ್ರಹ್ಮಕಳಸರದ ಪಕ್ಕ ತಂತ್ರಿವರಿಯರು ಪಂಡೇರು ಪೊಳಲಿದ ಬ್ರಹ್ಮಕಳಸ ಆಯ್ನ ಕೂಡಲೇ ನಮ್ಮ ನಾಣ್ಯದ ನಾಗಮಂಡಲಗೂ ದುಂಬಾವಡು ಪನ್ಪುನ ತಂತ್ರಿಲಿಡ್ದು ಸೂಚನೆ ಬತ್ತಂಡು ಹರಡಲ ವಿಮರ್ಶೆ ಮಲ್ತದು ವಿಚಾರ ಮಲ್ತದು ಆರು ಪಣ್ಣಾಗಲ ಪಂಡೇರು ನಮ್ಮ ಪ್ರಯತ್ನ ಮಾತ್ರ ಮಲ್ಪಗ ಫಲ ಕೊರ್ಪು ನಾವು ದೇವೇರು ನಮ್ಮ ಏಪ ಪೂರ್ಣ ಸಂಪೂರ್ಣ ಶರಣಾಗತಿ ದೇವೇರ ನಮಿತ್ತ ಶರಣಾಗತಿ ಆದ ನಮ್ಮ ತೊಡಗಿಸ ಅಂದಾಂಡ ಖಂಡಿತವಾದಲ್ಲ ದೇವೇರು ಫಲ ಕೊರ್ಪುಂಡು ಎಂಕ್ಲೆ ತಂತ್ರಿದಾರನ ಬಾಕ್ಯೆಲ್ಲ ಬತ್ತಂಡು ಕಾಲಿ ಎಂಕ್ಲೊಂಜಿ ಆಡಳಿತ ಸಮಾಜದ ಕುಲದ ಚಿಂತನೆ ಮಲ್ಪನಾಗ ನಾಣ್ಯಡುಪ್ಪನು ಕೇವಲ ಬೆರಳೆನಿಕೆದ ಮುಪ್ಪ ಇಲ್ಲ ಈ ನಾಣ್ಯದ ಇಲ್ಲದಕ್ಲಿನ ಈ ಒಂದು ಮಲ್ಲ ಕೆಲಸಗೂ ಅಕಳ್ಳ ಕಾಯವಾಚ ಶಕ್ತಿ ಇತ್ತನಲ್ಲ ದೇನಿ ಎಕ್ಕುರ್ದು ಮಲ್ಪನಂಚಿನ ಅಸಾಧ್ಯ ಪನ್ಪನ ನೆಲೆಟ್ಟು ಎಂಕುಲೊಂದು ಚಿಂತನೆ ಮಲ್ತದು ನಮ್ಮ ಪರಿಸರದ ಆಜಿ ಗ್ರಾಮಲ್ಲ ಸೇರ್ಸದು ಒಂದು ಶ್ರದ್ಧಾಭಕ್ತದ ನಾಗಮಂಡಲ ಸೇವೆಯನ್ನು ದೇವರಿಗೆ ಸಮರ್ಪಣೆ ಮಲ್ಪಡು ಪನ್ಪನ ಸಂದರ್ಭಡು ಮಾಣಿಲ ಶ್ರೀಕಳನ ಅಭಿಪ್ರಾಯ ನಂದೆ ತಂದು ದುಂಬಾಯ ಆಜಿ ಗ್ರಾಮದಕ್ಕನಲ್ಲ ಮಾತೆರ್ನಲ್ಲ ಸಹಕಾರ ಎಂಕುಲು ಎಂಜಿನ ಹಿಡಿದು ಹೆಚ್ಚು ತಿಕ್ಕಂಡು ಎಂಕಲ ಪುದು ಗ್ರಾಮದ ಕೈತಲ್ದ ಎಂಕಲ ಅರ್ಕುಳದ ಗ್ರಾಮ ಅತನಾನ ಕೊಡಮಾನ್ ಕಳ್ಳಿಗೆ ತುಂಬೆ ಮೇರಮಜರ್ ಇಂಚ ಈ ಪರಿಸರದ ಆಜಿ ಗ್ರಾಮದ ಬಂಧುಲ್ನ ಸಹಕಾರವನ್ನು ಯಾಚಿಸ ಒಂದು ಏರಡೆ ಎಂಕುಲು ಪೋಂಡು ಕೇಂಡಲ ಪ್ರತಿ ಊರಿಲ ಈಗ ಸಕಾರಾತ್ಮಕವಾದ ಸ್ಪಂದಿಸದಿರು ಎಂಕುಲು ಸುರುಕು ಪ್ರಕಾಶ ನಡಪು ಐತಪ್ಪ ನಡಪು ಚಂದ್ರಸ ನಡಪು ಮಕ್ಕಳ ಮಾತ ಪೋದಕ್ಕೆ ನನಗೆ ಅಭಿಪ್ರಾಯ ಬತ್ತೀನಿ ಒಂಜಿ ಮಾತೆಲ್ಲ ಸೇರಿದ ಮಲ್ತಂದಾಂಡ ಅವು ಮಾತ ನಮ್ಮ ಕಾರ್ಯಕ್ರಮ ಅಂದ ಆಪುಂಡು ಇಜಿಂದಾಂಡ ಖಾಲಿ ಅವು ನಾಣ್ಯದ ಮಾತ್ರ ಸೀಮಿತ ಆಪುಂಡು ಪನ್ಪನ ಉದ್ದೇಶಡು ಆಜಿ ಗ್ರಾಮದಕ್ಕಿನ ವಿಶ್ವಾಸದೆ ತಂದು ಪೂಜ್ಯ ಸ್ವಾಮೀಜಿನ ಒಂಜಿ ಮಾರ್ಗದರ್ಶನಡು ಒಂಜಿ ನಾಗಮಂಡಲೋತ್ಸವ ಸಮಿತಿ ತಂದು ಕಾರ್ಯಪ್ರವೃತ್ತಯಾರ ನಾಣ್ಯದ
ಇವಂಜಿ ಪರಮ ಪವಿತ್ರವಾಯಿನಂಚಿನ ಈ ಮಣ್ಣಡೆ ಇತಿಹಾಸ ನಿರ್ಮಾಣದ ಒಂಜಿ ಪಜ್ಜೆಡು ಈ ಊರ್ದ ಆಜಿ ಗ್ರಾಮದ ಜನಕಲ್ನ ಭಕ್ತಿ ಭಾವುಕತೆದ ಪರವಶದ ಶಕ್ತಿದ ನೆಲೆಟ್ ಈ ಕ್ಷೇತ್ರದ ಸುರತ ನಾಗಮಂಡಲದ ಮೀಟಿಂಗಡೆ ಯಾನು ಪಂಡಿನಂಚಿನ ಪಾತೆರ ಒಂಜಿ ನೆನಪು ಬರೋದು ನಾಣ್ಯಗ್ಲ ಮಾಣಿಲಗ್ಲ ಒಂಜಿ ಅವಿನಾಭಾವ ಸಂಬಂಧವನ್ನು ಪುಟ್ಟಾಯಿನಂಚಿನ ದೇವಸ್ಯದ ಗುತ್ತುದ ಮಣ್ಣದ ನೆಲೆಲ ಅಂಚನೆ ಚೆಲ್ಲಡ್ಕ ಗುತ್ತು ಮಾಣಿಡು ಯಾನು ಸುರುಕಾದು ಪೋಯಿನಂಚಿನ ಮೇಗಿನ ಮನೆ ಈ ಮೂಜಿ ಸಂಬಂಧಲ ಒಂಜಿ ಎನ್ನ ಜೀವನಡು ಬಾರಿ ಒಂಜಿ ಮರಪಂದಿನಂಚಿನ ಅಂಚನೆ ನಮ್ಮ ದಕ್ಷಿಣ ಕನ್ನಡ ಜಿಲ್ಲೆ ಪರಶುರಾಮ ಸೃಷ್ಟಿದ ಗುತ್ತುದ ಮಣ್ಣದ ಮಾತ್ಮೇನು ಮೈಮೇನು ಸ್ವತಃ ಅನುಭವಿಪುನಂಚಿನ ಅಂಚನೆ ಯಾನು ಪುಟ್ಟಿನಂಚಿನ ಪೂರ್ವಾಶ್ರಮದ ಅಡಕೆನಾಗ ಬೆಮ್ಮಿರ್ನ ಆ ಮಣ್ಣಡು ಅಶ್ವದಿನ ಬನತುಕೊಂಡಿದ್ದು ಬೊಕ್ಕ ಮಾಣಿಲಾಗ ಪೋಯಿನಂಚಿನ ಪೂರ ಸನ್ನಿವೇಶವಲ್ಲ ಐತೊಟ್ಟಿಗೆ ನಮ್ಮ ದೇವು ತಾರನಾಥ್ ಕೊಟ್ಟಾರು ಯಾನೊಂಜಿ ಎಲ್ಲಿಯ ಕುಟೀರ ಮಂತದ್ದು ಪುನಾಗ ಮಲ್ಲಿಕ ಮೋಹನ್ ಬೊಕ್ಕ ತಾರನಾಥ್ ಕೊಟ್ಟಾರ್ಲು ಮುಲ್ಪದ ಕೆಲವು ಜವಣಿಯರು ಕ್ಷೇತ್ರಗೆ ಬರೊಂದೇ ಇತ್ತಾರೆ ಅಂಚನೆ ಅಪ್ಪಗ ಬರೀ ಕೈಟಿತ್ತಿನಂಚಿನ ಸ್ಥಿತಿ ಎಂಕ್ಲಾಗ ಇತ್ತೆಲ್ಲ ಪರೀಕ್ಷೆನೇ ಆದುಂಡು ಎಂಕ್ಲ ಗುರುಕುಲ ಮೈನಂಚಿನ ದೀಕ್ಷಕರನಂಚಿನ ಬುತ್ತೇಶಾನಂದ ಮಹಾರಾಜರು ವಾ ಕಾಲಗ್ಲ ಎಂಚಿನಲ ಪರಿಸ್ಥಿತಿ ಬತ್ತಂಡಲ ದುಡ್ಡು ಸಂಪತ್ತಿಗೆ ಆಕರ್ಷಣೆ ಆಯರ ಬಲ್ಲಿ ಎರಡಲ ಅವೇನು ಕೇಂದ್ರ ಬಲ್ಲಿ ಪಂಡ್ರೆ ಬಲ್ಲಿ ಕ್ಷೇತ್ರದ ಬೋಡ ಏನಕ್ಕೆ ಆವೊಂದು ಪೋಪುಣ ಪನ್ಪುನ ಪಾತೆರ ಪಂಡಿತ್ತೀರು ಅಂಚನೆ ನಮ್ಮ ತಾರನಾಥ್ ಕೊಟ್ಟಾರ್ಲು ಎಂಕಲ ಕ್ಷೇತ್ರದ ಪುರಾ ಕಟ್ಟಡ ಆನಗ ಕಾಮಗಾರಿ ಆನಗ ಎಂಕಲ ಭಾರಿ ಆತು ದುಡ್ಡಿಜ್ಜನ ಸಂಬಂಧ ಸನ್ನಿವೇಶ ಎಲ್ಲ ಮುಳ್ತ ನಾಗಮಂಡಲ ಎಂಚ ಆತಣ್ಣ ಅವೇ ಪ್ರಕಾರ ಆ ಕಾರ್ಯ ಎಲ್ಲ ಉಲ್ಲ ನಡತದೆ ಪೋದು ಪುನಾಗ ಈ ಕೆರೆತ ಮಹತ್ವನರೆಗೆ ಪಂಡೆ ಈ ಜಾಗದ ಮಹತ್ವನ ಪುರ ಅವಲಿ ಪಂಡೆ ದುಂಬದ ದಿನೊಟ್ಟೊಂದು ಬಾರಿಯಾತು ಬೆಳಗೆರೆಂಡು ನಿಕ್ಲ ಸಂಸಾರ ಎಡ್ಡೆ ಮನಸ್ಸುಡು ಒಗ್ಗಟ್ಟಾದು ಪುಲೆಂದು ನೀ ಪಾತೆರಲ್ಲ ಆ ಸಂದರ್ಭ ಬಂದಿತ್ತೆ ಒರೆ ನೀ ನಾಗಮಂಡಲ ಆಪನಂಚಿನ ಒಂಜಿ ಸಂದರ್ಭಡು ಒಂಜಿ ಬೇತೆ ಬೇತೆ ರೀತಿಯ ಪ್ರಚಾರಗಳು ಬರೊಂದಿತ್ತು ನಾಗಮಂಡಲದ ಬಗ್ಗೆ ವೈಭವ ತಂದೆ ಪಿಂಗಾರನ ಹಾಳು ಮನ್ಪುನಿ ಇಂಚಿನ ಪೂರ ಪಾತೆರಲು ಬೇತೆ ಬೇತೆ ರೀತಿಯಡು ಅವಧೂತಿಯರು ಪನ್ಪುನಕಲು ಗುರೂಜಿ ಪನ್ಪುನಕಲು ಪೂರ ಪನ್ಪುನೇನು ಏನು ಬೇತೆ ಬೇತೆ ಮಾಧ್ಯಮದ ತೂ ಕೇನೊಂದಿತ್ತೆ ಜನಕುಲ ಪನೊಂದಿತ್ತೇರು ಅವೇ ಸಂದರ್ಭಡು ಮುಲು ನಾಗಮಂಡಲ ಆಪನಂಚಿನ ಒಂಜಿ ಮೀಟಿಂಗ್ಲ ನಡತೊಂದಿತ್ತು ಅಪ್ಪಗ ಕುಡಲ ಒಂಜಿ ಪಾತೆರ ಪಂದಿದ್ದಿತ್ತೆ ಪರಶುರಾಮ ಸೃಷ್ಟಿಡು ಲೋಕಡು ಒವಲು ಎಂಚಿನ ನೇವಡು ಸುನಾಮಿ ಬರಡು ಜಂಡಮೂರತ ಬರಡು ಎಂಚೆಂಚಿನ ಪರಿಸ್ಥಿತಿ ಪ್ರಾಕೃತಿಕವಾಯಿನಂಚಿನ ವೈಪರೀತ್ಯಲೇ ಬರಡು ನಮ್ಮ ಪರಶುರಾಮ ಸೃಷ್ಟಿಗೆ ಒವ್ವೇ ತೊಂದರೆ ಆಪುಜಿ ಅಡ್ವಕ ನಾಗಮಂಡಲ ಬಾರಿ ವೈಭವಡಾಂಡು ಕೊರೋನಾ ಪನ್ಪನಿ ಮಾಮಲ್ಲ ಸಾಂಕ್ರಾಮಿಕ ರೋಗ ಇಡೀ ದೇಶದ ಜಗತ್ತಿಗೆ ವ್ಯಾಪಿಸಡು ನಮ್ಮ ಪರಶುರಾಮ ಸೃಷ್ಟಿಡ್ಲ ಬಾರಿಯಾತು ಜನ ಪೋಡಿನ ಭೀತಿನ ಭಯಪಡಪನಂಚಿನ ಸಂಕಟಲು ಒಂಜಿ ಕಡೆಟ್ ಎತ್ತೋ ಜನ ಉದ್ಯಮ ಮನ್ಪುನಕಲು ವ್ಯವಹಾರ ಮನ್ಪುನಕಲು ಉದ್ಯೋಗ ಮನ್ಪುನಕ್ಲಿಗೆ ಬಾಡಿಯಾತ ಸಂಕಷ್ಟಲು ಇನಿಕ್ಲ ಉಂಡು ಇದಟ್ಟು ಪೂರ ಬೇನೆ ಅನುಭವಿಸಿನಂಚಿನ ಎತ್ತೋ ಸಂಸಾರಲು ಇನಿ ನಮ್ಮ ಕಣ್ಣೆದುರು ಎತ್ತೋ ರೀತಿಯಲ್ಲಿ ತೋಜೊಂದಿಲ್ಲ ಕೇನೊಂದಿಲ್ಲ ಅಂಡ ನಮ್ಮ ಪರಶುರಾಮ ಸೃಷ್ಟಿಡು ಇನಿ ಎಂಚಿನ ಸಂಕಷ್ಟ ಬತ್ತಂಡಲ್ಲ
ಪಿಂಗಾರ ಹಾಳು ಮನ್ಪುನಿ ಪಂಡೇರು ಪಿಂಗಾರನ ವ್ಯರ್ಥಾಪುಣ್ ಪಂಡೇರು ಇನಿ ಬಜ್ಜೆಗೆ ಇನಿ ಮುಟ್ಟಾವಂದಿನಂಚಿನ ರೇಟ್ ಈ ಸಂದರ್ಭ ಆತನು 400 ಚಿಲ್ಲರೆ ಮುಟ್ಟ ಬಜ್ಜೆಗೆ ರೇಟ್ ಪೋತನು. ಕೊರೋನಾದ ಸಂಕಷ್ಟ ಇಡೀ ನಮ್ಮ ಜಗತ್ತು ದೇಶ ಇನ್ನು ಒಂದಾಂಡಲ್ಲ ನಮ್ಮ ಪರಶುರಾಮ ಸೃಷ್ಟಿದ ಕರಾವಳಿಡು ಬಾಗಡು ಉಪ್ಪುನಂಚಿನ ತಾರಾಯಿಗಾವಡು ಬಜ್ಜೆಗಾವಡು ಇನಿ ದಾಲ ರೇಟ್ ಕಡಿಮೆ ಆಗ್ತಿಸಿ ಐಟಿ ಹತ್ರನೇ ಇನಿ ನಮ್ಮ ದಕ್ಷಿಣ ಕನ್ನಡದ ವ್ಯವಹಾರಲು ಇತ್ತ ಒಂತೆ ಅಂಡಲ ನಡುತ್ತೊಂದು ಇನ್ನು ದಾಯ ಪನ್ಪೆ ಪಂಡ ಜನಕಲು ನಿಕ್ಕಲು ಪೂರ ಅರ್ಥ ಮಂತವ ನೋಡು. ಪೂವಪ್ಪಣ್ಣರದು ಇಲ್ಲಡ್ದು ಶುರುವಾಯಿನ ಕುಟುಂಬಡ್ದು ಶುರುವಾಯಿನ ಹಿಡ್ದು ಮೂಲು ನಾಣ್ಯಡು ಆಜಿಗ್ರಾಮಡು ಏತು ಕುಟುಂಬ ಉಂಡ ಏತು ಇಲ್ಲುಂಡ ಅತನ ನಮ್ಮ ಗ್ರಾಮ ರಾಷ್ಟ್ರಗೆ ಪೂರಕ್ಲೆಗ್ಲ ಪನ್ಪುನಿಯಾನು ಕೊರೋನಾ ಪನ್ಪುನ ಸಾಂಕ್ರಾಮಿಕ ರೋಗ ಒಂಜಿ 7-3 ವರ್ಷೋಡ್ಯಾನು ಒಂದು ಪನೊಂದು ಎತ್ತೆ ಮಲ್ಲ ಈ ಜಗತ್ತಿಗೆ ದೇಶಗೊಂಜಿ ಗಂಡಾಂತರ ಬರ್ಪುಣು ಪ್ರತಿ ಒಂಜಿ ಆಶೀರ್ವಚನಡು ಪನೊಂದಿತ್ತೆ ಮಂಗಳ ಕಾರ್ಯಕ್ರಮನಾಗ ಅಮಂಗಳ ಮನ್ಪೋಚಿ ದೇವಸ್ಥಾನ ಬ್ರಹ್ಮಕಲಶ ಪಂದು ಸಂಘರ್ಷ ರಾಜಕೀಯ ವೈಮನಸ್ಸು ವೈಪರೀತ್ಯ ಮನ್ಪೋಚಿ ದೇವಸ್ಥಾನ ಪಂಡದು ಆಡಂಬರವಾದ ದೇವರಿಗೆ ಖರ್ಚು ಮನ್ಪುನಂಚಿನ ದುಡ್ಡುನು ದುರುಪಯೋಗ ಮನ್ಪೋಚಿ ಪ್ರತಿ ಒಂಜಿ ಕಡೆಟ್ಲ ಏನು ಕರಿನ ಎನ್ಮೋ ವರ್ಷ ಪನೊಂದೈತೆ ಸೂಚನೆ ಕೊರೊಂದೈತೆ ಆಂಡ ಆ ಸೂಚನೆದ ಏತಾತಿಜಿ ನಿಕ್ಲೆ ಪೂರ ಗೊತ್ತುಂಡು. ಈ ವೈರಸ್ ಪನ್ಪುನ ಈ ಒಂಜಿ ವೈರಸ್ ಬತ್ತಿನಿ ಮತ್ಸರಾಡ್ದೆ ಇಡೀ ಜಗತ್ತಿಡು ಮನುಷ್ಯನೋಲ ಇಡುಪ್ಪುನಂಚಿನ ಮತ್ಸರದ ಪ್ರಭಾವ ದುರ್ಗುಣಗಳು ದುರ್ನಡತೆಲು ಅನೈತಿಕತೆಲು ಮಾನಸಿಕವಾಯಿನಂಚಿನ ಹಿಂಸೆದ ಪ್ರವೃತ್ತಿಲು ಒಂದು ಈ ವೈರಸ್ಗೆ ಕಾರಣ. ಅದಕ್ಕೋಸ್ಕರ ಇನಿ ವೈರಸ್ ಪ್ರಭಾವ ಕಡಿಮೆ ಆತನು ಕಡಿಮೆ ಆದ ನಮ್ಮ ಜೀವನಡು ನನ್ನ ಯಥೋ ರೀತಿದ ನನ್ನ ಕೂಡ ಸುರುಳ್ದ ಜೀವನ ಮನ್ಪುನಂಚಿನ ಪರಿಸ್ಥಿತಿಲ ಬೈದನು ವ್ಯಾವಹಾರಿಕವಾದ ಅವಡು ಉದ್ಯೋಗಡ ಅವಡು ವೈಟು ಒಂದು ಸರಿಯಾಯಿನ ವ್ಯವಸ್ಥೆಗೆ ಬರೋಡ ಅಂಡ ನಮ್ಮ ಸದ್ಗುಣವಂತಿರ ಅವಳು ನನ್ನವ್ರು ನನಗೆ ಮತ್ಸರ್ಯ ಪಡಪುನಿ ದಾಯಾದಿ ಮತ್ಸರ ಇಲ್ಲದಲ್ಲ ಇವರೇಗ ತುಂಡ ಇವರೇಗ ಆಪುಜಿ ವೈಮನಸ್ಸುಲು ಸಂಘರ್ಷಲು ಏರೆಲ್ನ ದೂರೊಂದುಪ್ಪುನಿ ಏರೆಲ್ನ ಕೊರತೆ ಮಂತೊಂದುಪ್ಪುನಿ ಏರೆಲ್ನ ದೂಷಣೆ ಮನ್ಪೊಂದುಪ್ಪುನಿ ಏರೆಲ್ನ ಕೇವಲ ಅಂದ ತಿಳಿಯುನಿ ಒಂದು ಪೂರ ನಮ್ಮ ಬುಡ್ದು ಏರು ಬಂಗಡಿತ್ತಂಡಲ್ಲ ನಮ್ಮ ಪೂರ ನಮ್ಮ ಕುಲೆ ಪನ್ಪುನ ಭಾವನೆ ನಮ್ಮ ದೇವಸ್ಥಾನ ನಮ್ಮ ಭಜನಾ ಮಂದಿರ ನಮ್ಮ ಸ್ವಾಮಿಲಿ ಏರೇ ಅವಡು ಜಾತಿದ ಸ್ವಾಮಿಲಿ ಬರ್ಸಿ ನಮಕ್ಕೆ ನೀತಿದ ಸ್ವಾಮಿಲಿ ಬೋಡ ಇನ್ನು ಜಗತ್ತಿಡು ಸಂತನ ಗುಣ ಅವ್ವ ಅವಡು ಸಂತೆ ಪುಣಿ ಪ್ರಪಂಚದ ಎಡ್ಡೆಗೋಸ್ಕರ ಕಡಲೆಡು ನಿಕ್ಲೆ ಪೂರ ಗೊತ್ತುಂಡು ಕಡಲೆಡಿಗೆ ಪೂರ ಬರ್ಸ ಬತ್ತನ ಪೂರ ಹಾಳು ನೀರ್ಲ ಸೇರುಂಡು ಅಂಡ ಕಡಲು ಅವೇನು ಬದಿಕ್ ಅವೇನು ತೆರೆತ ಮೂಲಕ ಹಾಕದು ಆ ನೀರನ್ನು ಶುದ್ಧ ಮಂತದ್ದು ಆ ಹಾಳು ದೆಪ್ಪುಂಡು ಅಂಚೆನೆ ಇಡೀ ಜಗತ್ತಿಡು ಸಂತೇರ್ನ ಜೀವನವು ಸಮಾಜನ ಶುದ್ಧ ಮನ್ಪುನ ಮಾನವೀಯ ಮೌಲ್ಯನ ಬೆಳಗಾವನ ನೀತಿನ ಪತ್ತೊಂದು ಸಮಾಜನ ಕಟ್ಟೋಣ ಒಂದು ಇಂಥ ಅವಶ್ಯಕತೆ ಸಂತೇರ್ನ ಕುಲ ಕನಕ ಕಾಂಚನ ಕೀರ್ತಿ ವೈಭವ ಆಡಂಬರ ವೈಡೂರ್ಯ ಒಂದು ಹತ್ತೆ ಇನ್ನು ಸಂಸಾರ ಇಲ್ಲ ಆ ಆಚರಣೆಯನ್ನು ಕನಪನಂಚಿನ ಪ್ರಯತ್ನ ಮನ್ಪೋಣ ತ್ಯಾಗ ಸೇವೆ ಸಹಾನುಭೂತಿ ಅನುಕಂಪ ಒಂದು ಪ್ರತಿಯವರೇನ ಉಡಲಿಡು ಉಪ್ಪೋಡಾಯನಂಚಿನ ಕೃತಜ್ಞತಾ ಮನೋಭಾವ ಏಪ್ಪಲ ನಮ್ಮ ಏರೆಲ್ಲ ಮರಪಂದೆ ಉಪಕಾರ ಏನಕ್ಲೆ ಅವಡು ಅತನ ನಮ್ಮ ಮುಟ್ಟಡು ಎತ್ಲಿ ಉಪಕಾರ ಉಪ್ಪಡು ಮಲ್ಲ ಉಪಕಾರ ಮನ್ಪನಕ್ಲೆ ಉಪ್ಪಡು ಆಕ್ಲೆ ನೀವು ಆ ಕಾಲಗ್ಲ ಮರಪಂದೆ ಇತ್ತುಂಡ ದೇವರು ನಿಕ್ಲಿನೊಟ್ಟಿಗೆ ನೆಪ್ಪುವೇರು ನೆನಪುದಿಲ್ಲ ಒವ್ವೇ ಉಪಕಾರ ನಿಕ್ಲೆಗೆ ಆ ಅವಕಾಶಗಳು ತಿಕ್ಕೋಡೆಂದು ಎತ್ತುಂಡ ಅವೇ ದೇವರನ ಸ್ವರೂಪ ಅಂಚಾದ ಪುನಗ ಕೃತಜ್ಞತಾ ಮನೋಭಾವ ಬೊಕ್ಕ ನಿಖುಲ್ ಮನ್ಪುನ ವೃತ್ತಿದ ಮಿತ್ತು ಉದ್ಯೋಗದ ಮಿತ್ತು ಪ್ರೀತಿ ಒಂದು ಭಾರಿಯಾತ ಅಗತ್ಯ ನಿಖುಲ್ ಮನ್ಪುನ ವೃತ್ತಿದ ಮಿತ್ತು ಉದ್ಯೋಗದ ಮಿತ್ತು ಪ್ರೀತಿ ಇದಿಲ್ಲ ಒಂದು ಎನ್ನ ಬಡವಗೋಸ್ಕರ ಬೆನ್ಪುನಿಯಾನು ಪನ್ಪುನ ಮನೋಭಾವ ಒಪ್ಪಡು ಉದ್ಯೋಗದ ಸೃಷ್ಟಿ ಮಂತಿ ನಕ್ಲೆಗೋಸ್ಕರ ಬೆನ್ಪುನತ್ತು ನಿಕ್ಲೆಗೋಸ್ಕರ ಬೆನ್ಪುನಿ ಆ ಮನೋಭಾವ ಬರೋಡು
ಒಂದು ಭಾರಿ ಅಗತ್ಯ ಉಂಡು. ಒಂಜಿ ಕೃತಜ್ಞತಾ ಮನೋಭಾವ, ಒಂಜಿ ಉದ್ಯೋಗದ ಮಿತ್ತು, ವೃತ್ತಿದ ಮಿತ್ತು, ನಿಖಲು ಮನ್ಪುನ ವ್ಯವಹಾರದ ಮಿತ್ತು ಪ್ರೀತಿ ಬೋಡು ಒಂದಿತ್ತನ ಮಾತ್ರ ಲಕ್ಷ್ಮಿ ಸ್ಥಿರವಾದಂತೂ ನೆನಪುದಿಲ್ಲ. ಕಂಭದಿಂದಲಿ ಬಂದು ಕಂದ ಪ್ರಹ್ಲಾದನ ಪೊರೆದ ನಾರಸಿಂಹನು ಸತ್ಯನಾರಾಯಣ. ದೈತ್ಯ ಬಲೀಂದ್ರನ ದಾರ್ಷ್ಟ್ಯವ ಬಲಿ ಕೊಟ್ಟ, ದೈತ್ಯ ಬಲೀಂದ್ರನ ದಾರ್ಷ್ಟ್ಯವ ಬಲಿ ಕೊಟ್ಟ ವಾಮನ ರೂಪಿಯು ಸತ್ಯನಾರಾಯಣ. ಅಚ್ಯುತ ಕೇಶವ ಶ್ರೀ ಗೋವಿಂದ ಮುಕುಂದ ಮಾಧವ ಬ್ರಹ್ಮಾನಂದ. ಇನ್ನೊಂದು ವಿಶೇಷ ಕಾರ್ಯಕ್ರಮದೊಂದಿಗೆ ಮತ್ತೆ ಭೇಟಿಯಾಗೋಣ. ನಮಸ್ಕಾರ.